ಸೋಮೇಶ್ವರದ ಪುರಾಣ ಇತಿಹಾಸ ಪ್ರಸಿದ್ಧ ಮಾಗಣೆ ದೇವಸ್ಥಾನ, ಶ್ರೀ ಸೋಮನಾಥ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದ ಪುಗರ್ತೆದ ವಕೀಲರು, ಕರಿ ಅವಧಿಡ್ಲ ಅಧ್ಯಕ್ಷರಾದ ಸೇವೆ ಸಂದಾಯಿನ ಬಿ ರವೀಂದ್ರನಾಥ ರೈಕುಲು ಮರು ಆಯ್ಕೆ ಆತೇರು. ಪೌರಾಣಿಕ ಹಿನ್ನೆಲೆ, ಇತಿಹಾಸದ ಪುಗರ್ತೆ ಪಡೆಯಿನ ಮಾಗಣೆ ದೇವಸ್ಥಾನ, ಸೋಮೇಶ್ವರದ ಶ್ರೀ ಸೋಮನಾಥ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾದ ಪುಗರ್ತದ ವಕೀಲರು ಬಿ ರವೀಂದ್ರನಾಥ್ ರೈಕ್ಲು ರಡ್ಡನೇ ಅವಧಿಗೆ ಮರು ಆಯ್ಕೆಯಾತೇರು. ಕಾರ್ಯ ಅವಧಿಡ್ಲ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾದ ದೇವಸ್ಥಾನದ ಅಭಿವೃದ್ಧಿ ಬೇಲದೊಟ್ಟಿಗೆ ಬ್ರಹ್ಮಕಲಶೋತ್ಸವಲ್ನ ಮುತಾಲಿಕೆ ವಹಿಸಿದ ಪೊರ್ಲುಡೆ ನಡಪಾಯಿನ ಬಿ ರವೀಂದ್ರನಾಥ್ ರೈಕ್ಲು ಇತ್ತೆ ರಡ್ಡನೇ ಅವಧಿಗೆ ಅಧ್ಯಕ್ಷರಾದ ಆಯ್ಕೆಯಾಯನ ಪೂರ್ತುಡು ಪಾತೆರೊಂದು, ಕರಿ ಅವಧಿಡು ಬಿಜೆಪಿ ಸರ್ಕಾರ ಉಪ್ಪುನಗ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾದ ಅವಕಾಶ ಕೊರ್ದಿತ್ತೇರು. ಇತ್ತೆ ತನ್ನ ಆತ್ಮೀಯ ಮಿತ್ರರು ಯುಟಿ ಖಾದರ್ ಬೊಕ್ಕ ಸದಾಶಿವ ಉಳ್ಳಾಲ್ ಈರೆ ಅಧ್ಯಕ್ಷರಾದ ದುಂಬರಡು ಪಂಡದು ತಂಕ್ ನನೊಂಜಿ ಅವಕಾಶ ಕೊಡ್ತೇರು. ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರ್ಲ ಸರ್ವಾನುಮತಡ್ ತನ್ನನ್ನು ಬೆಂಬಲಿಸಾದೇರು. ಮೊಕ್ಲೆಗ್ ಮಾತ ಸೊಲ್ಮೆಲು. ಶ್ರೀ ಸೋಮನಾಥನ ಬೇಲೆಲು ಎಡ್ಡೆಡೆ ಆಯರೆ ಮಾತಿನಲ ಸಹಕಾರ ಬೋರ್ಡು ಪಂಡದು ಕೇನುಂಡೇರು. ಇತಿಹಾಸ ಪ್ರಸಿದ್ಧ ಸೋಮೇಶ್ವರ ಸೋಮನಾಥ ಕ್ಷೇತ್ರದ ವ್ಯವಸ್ಥಾಪನಾ ಸಮಿತಿದ ಸಭೆ ಇನ್ನಿ ನಡತಂಡು. ಯಾನ್ ಕರಿನ 3 ವರ್ಷ ಬಿಜೆಪಿ ಸರ್ಕಾರ ಉಪ್ಪುನಗಲ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷ ಆದಿತ್ತೆ. ಇತ್ತೆ ಈ ಸರ್ಕಾರ ಬತ್ತು ಬೊಕ್ಕಲ ಎಂಕಲ್ನ ಜ ಎನ್ನ ಆತ್ಮೀಯ ಮಿತ್ರನ ಮಂಗಳೂರು ಶಾಸಕರು, ವಿಧಾನಸಭಾದ ಸ್ಪೀಕರ್ ಯು ಟಿ ಖಾದರ್ ಬೊಕ್ಕ ಸದಾಶಿವ ಉಳ್ಳಾಲ್ರು, ನಮ್ಮ ಮೂಡದ ಅಧ್ಯಕ್ಷರು ಮೊಕುಲು ಈರೆ ಅಧ್ಯಕ್ಷ ಅವರು ಪನ್ನಾಗ ಎಂಕ್ ಪಿರೊಂಜಿ ಅವಕಾಶ ಅಕ್ಲು ಮಲ್ತು ಕೊರಿಯರು. ಅಕ್ಲ್ನ ಸಹಕಾರದಾದ ಯಾನ್ ಇತ್ತೆ ಈ ಇನಿ ಮಾತ ವ್ಯವಸ್ಥಾಪನಾ ಸದಸ್ಯರೇನ ಸರ್ವಾನುಮತದ ಮತಡ್ ಸೋಮನಾಥ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದ ಮಲ್ತುದೇರು. ಅಕ್ಲೆಗ್ ಮಾತೆರೆಗ್ಲೆನ್ನ ಹೃತ್ಪೂರ್ವಕ ಧನ್ಯವಾದಗಳು. ನನಾತ್ ಸೋಮನಾಥ ಕ್ಷೇತ್ರದ ಕೆಲಸ ಕಾರ್ಯ ನಡಪೆರುಂಡು. ಒಂಜಿ 10 ಎಲ್ಪ ಪರ್ಸೆಂಟ್ ದಾತ್ ಕೆಲಸ ಮಲ್ತದ ಎಂಕ್ಲು. ಅವು ಕೊರೋನಾ ಸಂದರ್ಭಡು ನನಾತ್ ಎಂಕ್ಲೆಗ್ ಒಂಜಿ ಕೆಲಸ, ಸುಮಾರಾತ್ ಕೆಲಸ ಬಾಕಿ ಉಂಡು. ಅವೆನ್ ಪೂರ ಮಲ್ಪೆರೆ ಭಕ್ತಾದಿನಕಲ್ನ ಅಂಚನೆ ಇತ್ತೆದ ಸರಕಾರದಲ್ಲ ಸಹಕಾರನ ನಿಕ್ಲು ಮಾತಾಡಲ ಕೇನೊಂದು, ಎಂಕ್ ಅವಕಾಶ ಕೊರ್ನಂತಿತ್ತಿನ ಈ ಒಂಜಿ ಬಾರಿ ಮಲ್ಲ ಕೆಲಸ ಪಂಡ, ಸೋಮನಾಥ ಕ್ಷೇತ್ರ ಪಂಡ ಬಾರಿ ಇತಿಹಾಸ ಪ್ರಸಿದ್ಧ ಕ್ಷೇತ್ರ. ಆ ಕ್ಷೇತ್ರದ ಒಂದು ಸೇವೆ ಮನ್ಪುನ ಒಂಜಿ ಭಾಗ್ಯ ಎಂಕ್ ಈ ಇತ್ತೆದ ಸರ್ಕಾರದ ನೆಟ್ ತಿಕ್ಕುದುಂಡು. ಅಕ್ಲೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು, ಮಾತ ಭಕ್ತರೆಲ್ಲ ನನ್ನ ಎಂಕ್ಲ ಈ 3 ವರ್ಷದ ನನದ 3 ವರ್ಷದ ನೆಕ್ ನಿಕ್ಲ್ನ ಪೂರ ಸಹಕಾರನ ಕೇನೊಂದು, ನಿಕ್ಲೆ ಮಾತೆರೆಗ್ಲ ಎನ್ನ ತುಂಬುರದ ಧನ್ಯವಾದ ಅರ್ಪಣೆ ಮಲ್ತೊಂದು ಎನ್ನ ರಡ್ಡ್ ಪಾತೆರನ ಉಂತ. ದೇವಸ್ಥಾನದ ಪ್ರಧಾನ ಅರ್ಚಕರು ವೇದಮೂರ್ತಿ ಸೂರ್ಯನಾರಾಯಣ ಹೊಳ್ಳ, ಕರಿ ಅವಧಿಡು ಸೇವೆ ಸಂದಾದಿತ್ತಿನ ಸದಾನಂದ ಬಂಗೇರ ಪೆರಪ ಸದಸ್ಯರಾದ ದುಂಬರಿದೇರು. ದೀಪಕ್ ಪಿಲಾರ್, ಭಾಸ್ಕರ್ ಗಟ್ಟಿ, ಕಿಶೋರ್ ಉಚ್ಚಿಲ್, ಸುಂದರ್, ಸುಹಾಸಿನಿ ಬಬುಕಟ್ಟೆ ಪೋಸ ಸದಸ್ಯರಾದ ಅವಕಾಶ ಪಡೆದರು.